ಕಂಡು ಕಂಡದವು ಹರುಷದಿಂದೈರಿ ಪುರವೀಥಿಯೊಳು ಸ್ವರ್ಣಾಕಾರಗಳಿರುವ ತೋರಿ ಸುತಗಳಿದಿರು ಬೆಲೆಗಾಗಿ ಚರ್ಚಿಸುತ್ತಿರಲು ಸ್ವರ್ಣಾಕಾರನು. ನಮಸ್ಕಾರ. ನಮಸ್ಕಾರ. ಅಂದಾಜ ಅಂಡ. ಹಾ. ಈ ಊರುಡು ಎನ್ನ ಗುರ್ತ ಜನಗಳು ಎಲ್ಲ ಏರಪ್ಪ ಅಂತ ಮಾತಾಡ್ತಾರೆ? ಲಿಂಗಪ್ಪಾಚಾರ್ಯ. ಓ, ಲಿಂಗಪ್ಪಾಚಾರ್ಯ, ಹಾ. ಕೆಲವು ದಕ್ಕಲಕ್ಕೆ ನಾಳೆ ಸಮ ಮಾತ್ರ ಹಾ ಹಾ ಲಿಂಗಪ್ಪಾಚಾರಿ. ಅಂದಪ್ಪ. ಅದಾನೆ ಆಚಾರ್ಯರು ಅನ್ನತಾನೆ. ಆತಲ ತಾನೆ ಸಸಾರನ. ಅಂದ. ಹಾ. ಒಂಜಿ ಒಂಜಿ ಸಸಾರ ಬಾಕಿ. ಹ್ಮ್ ಹ್ಮ್ ಅಂಡ ಎಂಕಲ್ನ ವಿಷಯ ಎಂಕಲೇಗೆ ಗೊತ್ತಾಗ್ತದೆ, ಊರು ದಕ್ಕಲೆ ಗೊತ್ತುಂಡ? ಇಜ್ಜಿ. ಏ, ಹಾ ಹಾ ವಾ ಬೇಲೆ ಮಾಡು ಎಂಕಲ್ನ ಹಾ ಹಾ ಆಚಾರ್ಯನ ವಾ ಬೇಲೆ ಮಾಡು. ಹಾ, ಹಾ. ಅವು ಪೂರ ಎಂಕು ಗೊತ್ತುಂಡು. ಓ ಮಾತ. ಮಗ ಬಂಗಾರದ ಬೇಲೆ ಮಾಡ್ಬಾರ್ದು. ಹಾ ಹಾ ಬಂಗಾರದ ಬೇಲೆ ಮಾಡ್ತಂದ ಉಂಡತ್ತ. ಹಾ, ಹಾ. ಅವು ಆತ ಗಟ್ಟಿ. ಹಾ ಹಾ ಅಕಲ್ ಮಕ್ಕ ಬೀರ ಬರಿಯರೆಡ್ಡಿ. ಹಾ ಹಾ ಈಗಿನ ಕೆಲವು ಮಲ್ತು ಗೊತ್ತೇನು ಮಾರೆ. ಹಾ ಹಾ ಅವು ಒಂಜಿ ತಿಂಗಳು ಲಟ್ಕ ಹೊಡಿದು ತೀರಾ ಸರಿ ಮಾಡ್ತಾರೆ ಈಟೆಗೆ ಬರು. ಯಾನ್ ಮಾಡ್ತಂದ ಅಂತ. ಅಂಡ್ ಕರ್ಪದ ಬೇಲೆ. ಹಾ ಹಾ ಕರ್ಪದ ಬೇಲೆ ಎಂಜಿನೇ. ಎಂಚ? ಓ ದೇವ, ಒಂಜಿ ಕತ್ತಿಗೆ ನೀರು ದಿಯನ್ನ ಅವು ರಟ್ಟು ವರ್ಷ ಅಂಚೆನೆ ಉಪ್ಪು. ಆಹಾ. ಆ ಮಾತೆಲ್ಲ ಬಂದ್ಕೊಳ್ಳಿ. ಹ್ಮ್. ನೀರು. ಲಿಂಗಪ್ಪಾಚಾರ್ಯ. ಲಿಂಗಪ್ಪಾಚಾರ್ಯ ಕೊರ್ನ ಮಾತ್ರ ಸರಿ ಆಪುನು. ಹಾ. ಆ ತುಂಡು. ಹಾ. ಆಂಡೆ ಹಾ. ಮರತ್ತ ಬೇಲೆ. ಹಾ, ಹಾ. ಮರತ್ತ ಬೇಲೆ ಎಲ್ಲ ಗೊತ್ತುಂಡು ನಂಗೆ. ಐಟ್ಲ ಉಲ್ಲ. ಮಾರಿಯಲ ಬರಿಯಲ ಪುರುಷೋತ್ತಿಜ್ಜಿ. ಹಾ, ಹಾ, ಇದು ಸಾಗೋಳಿ ದಾಖಲೆ. ಹಾ, ಹಾ. ನುಗ್ಗ ನಾಯರಿ ಅವು ಒಂದು ಮಣ ಮೂರ ಎನ್ನಗ ಆಯ್ತಾಡೆ. ಹಾ, ಹಾ. ಪುರುಷೋತ್ತುಂಡ ಮಾರೇರು. ಹಾ ಅವ ಅಂದ್ರೆ ಹ್ಮ್. ವೀರ ಕಲಾ ಜೀವನ ಗೊತ್ತುಂಡ ಇದೆ. ಹಾ ಹಾ ಯಕ್ಷಗಾನದ ಆಟ ಅಂದೆ. ಪೂರ ಗೊತ್ತುಂಡು ನಂಗೆ. ಅಂದ. ಹಾ. ಎಂಚಿನ ಮಾತು? ಬಾಬತ್ತಿಗೆ ಅಯ್ಯೋ ದೇವರೇ. ಭಗತಿಗಾಲ್ ಬರ. ಇತ್ತೆ ಇತ್ತೆ ಒಂದೊಂದು ಕೆಲವು ಬಾಬತ್ತಿಗೆ ಬಾಬತ್ತಿಗೆ ಮಲ್ಪ. ಹ್ಮ್ ಹ್ಮ್. ಹೆಣ್ಣಗ ತರೆ ಬೆಚ್ಚ. ಅಂದ. ಬಾಕಿದ ಮುಡಿ ಒಂಜಿ ಗಜಮುಖ ಮಳೆನೆ ಗೊತ್ತುಂಡೆ. ಹಾ ಹಾ ಗಜಮುಖ ಮಳೆ. ಹಾ. ಗಜಮುಖ ಆಗ ತಾಳೆ ಕುಂಟುಗೊಂದಲ್ಲ. ನಮ್ಮ ಆತಲ. ಗಜಮುಖ ಎಂಚ ಮಾಡೋದು ಎಂಡಗೆಲ್ಲಿ? ಎಂಚ? ಗಜಮುಖ ಆ ಪೆಟ್ಟು ಮೂಂಗು ಊರು. ಮೂಗು ಊರುಡ. ಹಾ, ಗಜಮುಖ ದಾವ ಅಂಚ ಬರೋ. ಹಾ ಹಾ ಗೊತ್ತಾಗಲ್ಲ, ಚೆಂಡೆ ಮದ್ದಲೆಲ್ಲ ಗೊತ್ತುಂಟು ನಂಗೆ. ಅಂದ. ಅಕ್ಕ. ಆಹಾ. ಚೆಂಡೆ ಮದ್ದಲೆ ಭಾಗವತಿಗೆ ಪೂರ ಗೊತ್ತು. ಸಕಲ ಕಲಾ ವಲ್ಲಭ. ಬೇಸಲ ಮಾಡ್ಕೊಂಡು. ವೇಷಲ ಅಂತಾರ ಓ ಮತ. ಆಂಡ ಏತಿ ಏಸ ಮಾಡ್ತುಂಡಲ್ಲ. ಹಾ, ಹಾ. ಎಂಕ್ಲೆಗ್ ಪಕ್ಕ ಪುದಾರ್ ಬರ್ತದೆ. ದಾಯಗ. ನಾವು ಅಂತೇಳಿ ಹಾ. ಒಂಜಿ ಭಟ್ರು ಬ್ರಾಣ ಮಾನಿ ವೇಷ ಮಲ್ಪಾಡಿಗೆ. ಹಾ ಹಾ ಹೆಂಗಿದ್ದ ನಮ್ಮ ಮಾನಿಯ ವೇಷ. ಮಾಣಿ ಲೈಕ್ ಆ ಮಾಡ್ತಾ. ವರ್ಷಕ್ಕೆ ಒಂದು ಜಾಗೆ ಬೀಳುದು. ಹಾ ಹಾ ಆ ಕೆಟ್ಟನಕಲ ಜವಣಿ ವೇಷ ಮಲ್ಪಾಡು. ಹಾ ಹಾ ಎಂಚ ನಮ್ಮ ಜವಣಿ. ಹಾ ಹಾ ಆ ವರ್ಷ ಒಂಜಿ ಜನ ಆಪುಂಡು. ಹಾ ಹಾ ಅಂತ ಆತರ್ಲಿ ವೇಷ ಮಾಡ್ತಾರೆ ಆತೆ. ಹಾ ಬೊಕ್ಕ ಹಾ ಮಂಡ್ಯದ ವಿಷಯ. ಹಾ ಹಾ ಎಂಕ್ಲೆಗಿತ್ತಿನಾತ್ ಮಂಡೆ ವಾ ಜಾತಿದಕ್ಲೆಗಳಜ್ಜಿ. ಅಂದ. ಗೊತ್ತಾಡತ್ತೆ. ಹಾ ಹಾ ದುಡ್ಡು ಮಾಡ್ತಾರೆ ಬಾಕಿದಕ್ಲೆ ಕಲ್ಪ ಇನ್ನೇ ಎಂಕಲ್ನಾಕಲು. ಎಂಚನ? ಅವೊಂಜಿ ಕತೆ. ಹಾ ಹಾ ಒಂಜಿ ಮನಿತ್ತೆ. ಹಾ ಹಾ ಬಜೀ ಪಾಪದಾರ ಬಡವೆ. ಹ್ಮ್ ಹ್ಮ್ ಕಾಂಡೆಗೆ ದಾನೆ, ಮಧ್ಯಾಹ್ನಕ್ಕೆ ದಾನೆ, ರಾತ್ರಿಗೆ ದಾನೆ. ಆ ನಮೂನೆದ ಒಂಜಿ ವಿಷಯ. ಹಾ, ಹಾ. ದಾಲ ಇಕ್ಕಿ ಮಾರೆ. ಹಾ ಹಾ ಅಪ್ಪೆ. ಹಾ. ಅಪ್ಪೆ ಉಂಟು ಒಂದು ನರ ಮನೆ. ಇಜ್ಜ. ಅಪ್ಪೆಗೆ ಕಣ್ಣು ತೋಡಿ. ಹಾ ಹಾ ಮದಿಮೆ ಆತನ ಈ ಜನಕ್ಕೆ. ಹಾ ಹಾ ಜೋಕುಲ ಆಗ್ತದೆ. ಆಹಾ. ಭಾರಿ ಬೇಜಾರು. ಆಂಡ ದೇವರ ಭಾರೀ ಮಲ್ಲ ಭಕ್ತಿ. ಹ್ಮ್ ಹ್ಮ್ ಭಕ್ತಿ ಬಂದ ಭಾರಿ ಮಲ್ಲ ಭಕ್ತಿ. ಹ್ಮ್ ಹ್ಮ್ ಇಂಚೇಳಿ ಒಂಜಿ ದಿನ ರಾತ್ರಿ ಒಂದು ಪುಡಗ. ಹ್ಮ್, ಹ್ಮ್. ರಾತ್ರಿ ಕನ್ನಟ್ಟು ದೇವರು ತೋಟಿಯರು. ಆಹಾ. ಬೇಜಾರು ಮಲ್ಪೊಟ್ಟಿ. ಹ್ಮ್. ಎನ್ನ ಭಾರಿ ಭಕ್ತಿ ಮಲ್ತೊಂದುಲ್ಲ. ಹ್ಮ್. ಎಲ್ಲ ಕಾಂಡೆ. ಹ್ಮ್ ಹ್ಮ್ ಸೀದಾ ಹ್ಮ್. ನಿನ್ನ ಇಲ್ಲದ ಪಿರವದ ಕುಕ್ಕುದ ಮರತ್ತಾಡಿಕವಲ್ಲ. ಹಾ, ಹಾ. ಯಾನು ಬರ್ಪೆ. ಹಾ. ಓವು ಅಂದಲ ಒಂಜಿ ವರಕೇನು. ಆಹಾ. ಆಡು. ಹಾ, ಹಾ. ತಾತ ಮಾಡ್ರು ಆಡು ಪೈದಾಡಿ. ಹ್ಮ್ ಹ್ಮ್ ಪೀತಾಡ್ದು ಮಾತಾದೆ. ಅಣ್ಣಗ ಬಡಿತಿ ಬರ್ತಾಳೆ. ಹ್ಮ್ ಹ್ಮ್ ಹೇ ದಾಣಿ ಬಾರಿ ಉಲ್ಲಾಸೋದುಲ್ಲ. ಹ್ಮ್ ಹ್ಮ್ ಹಂಗ ಮನೆಗೆ ದೇವರು ಕನಟ್ಟು ಬರ್ತ ಅಂತೇಳಿ. ಹ್ಮ್ ಹ್ಮ್ ಓವು ಅಣ್ಣ ಒಂಜಿ ವರಕೇನು. ಹ್ಮ್ ಹ್ಮ್ ಅದೇ ಅನ್ಸಿದಾಗ್ಲಿ. ಹಾ ಹಾ ಅಪ್ಪ ನಂಗೆ ಜೋಕುಲ ಆಪಲೆಕ್ಕ ಕೇಳಲಿ ಇದು ಬಡಿದು ಬಂದ. ಹಾ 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 ಆವು. ಇಂದೇನಿಗೆ ಈ ಪರಪ್ಪು ಕಣ್ಣು ತೋಟನ್ನ ಕೇಂದು. ಹಾ. ಎಂಚಿನ ಮಗ. ಹಾ ಹಾ ಅಪ್ಪಗ ದೇವರಿನ ಚೆಂಚೆ ಬತ್ತು ಕಂಚರಮ್ಮ ಅಪ್ಪಗಂಡೆ ಕಣ್ಣು ಬರ್ಪುಲೆಕ್ಕ ಕೇಳಿ. ಹಾ ಹಾ. ಈ ಜಂತ ಮನಸ್ಸು ಎಂಚುಂಡು ಎಡೇನ ಆಸ್ತಿ ಬದುಕು ದುಡ್ಡು ಮಾತ ಕೇಳೋದು ದಾದ ಮಲ್ಪನಪ್ಪ ಅಂದು ಮಂಡೆ ಬೆಚ್ಚುಡು ಪಿದಾಡೋದು ಬಂದಾಗ ಎಂಕಲ್ನ ಜಾತಿದಾರರು ತೀರ್ಲಿಕ್ಕೆ ಏ ದಾನೆ ಬಾರಿ ಒಂಜಿ ಮಂಡೆ ಬೆಚ್ಚುಡ್ತಿಕೊಂಡು ದಾದಾರ್ ಬಿಡಾಚಾರ್ರೆ ಇದು ದೇವೇರಿ ಎಲ್ಲ ಬರ್ತೇರಿ ಅಂತ ತಾನೆಲ್ಲ ಕೇಳೋದು ಒಂಜಿ ವರ ಕೇಳೋದು ಪಂತೇರು ಎನ್ನ ಬಡಿತಿ ಜೋಕಲ ಒಂದು ಕೇಳುಂದಿಲ್ಲ ಎನ್ನ ಅಪ್ಪೆ ಕಣ್ಣು ಬರೋಡು ಅಂತ ಕೊಂಡೊಂದು ಎಂಕ ದುಡ್ಡು ಓಡು ನಾನು ಎಂಚಿ ಅಪ್ಪ ಕೇಳು ಮೂಜಿ ವರ ಕೇಳು ಅವ ತಮ್ಮಲ್ಲ ವಿಷಯನೇ ತವ ಮದಿ ಎಲ್ಲೇ ವಿಷಯ ಸುಳೆ ಎಂಕಲ್ನ ಮಂಡೆ ಕಿಬಿಟ್ಟು ಮಂಡೇರಿ ಈ ಇಂಚೆ ಇಂಚ ಕೀರು ಆವು ಅತ್ತು ದೇವರ ಪ್ರತ್ಯಕ್ಷ ದೈನ್ಯ ಪ್ರತ್ಯಕ್ಷ ಆದ ಓವಲ್ಲ ಒಂಜಿ ವರ ಕೇಳು ಆತದ ಈ ಜನ ಕೇಳಿ ಎಂಚಿನ ಎಂಕಿನಾರು ಕಂಡು ಬರ್ತೀನಿ ಎನ್ನ ಮಗೆ ಆನಂದ ಮಿತ್ತು ಅಂಬಾರಿ ಮಾರ್ದು ಪೋಪುಣೇಣಿ ಎನ್ನ ಅಪ್ಪೆ ತೂಪು ಲೆಕ್ಕ ಮಲ್ಪುಳ ಎಂಚ ಒಂಜೇ ಹೊರಟು ಮೂಟಿದ ಬರ್ಪುಲೆಕ್ಕ ಒಂಜೇ ಕಲ್ಲಡು ದೇವರ ತಥಾಸ್ತು ಬಂದೆ ತಥಾಸ್ತು ಬಂದದ್ದು ಆಲೋಚನೆ ಮಾಡ್ತಾರೆ ಎಬ್ಬೆ ಇಂದು ಮೂಟಿಲ್ಲ ಒರುವಣಿಕೆ ಒಂಜೇ ಹೊರಟು ಅವು ಎಂಚ ಅಂತ ಬಂದಾಗ ದೇವರಿಗೆ ಕೊಂಚ ಕಲ್ಪವಣ ಮಾರೇನು ದೇವರಿಗೆ ಗೊತ್ತಾಗ್ತದೆ ಇಂದು ಬೇಟೇರ್ನಲತ್ತಿ ಇಂದು ಸುಬ್ರಾಯಾಚಾರ್ಯನ ಮೇಲೆ ಆಂಡೆ ಓ ಓ ಸುಬ್ರಾಯಾಚಾರ್ಯ ಈ ನಮ್ಮನೆ ತನಕ್ಕೆ ಮಂಡೆ ಅಂದಪ್ಪ ನಿಂಗೆ ಮಂಡೇನೆ ಪಡ್ಬೋಕದಾಲ ಬರ್ತೀನಿ ಅಂಚ ಎಂಕಲ್ನ ಮಂಡೆ ಮಾತ್ರ ದುಡ್ಡು ಮಾತ್ರ ಬರ್ತದೆ ಅಂಚ ಅಂಚ ಮಂಡೆ ಬಲಿ ಬೊಕ ಎಂಕಲ್ನ ಹುಚ್ಚು ಮಾತ್ರ ತುಚ್ಚು ಜರ್ತಿ ಒಂಜಿ ಎಂಕಲ್ನ ಬಾರಿ ಬಲ್ಲ ಬೇಲೆ ಮಾಡ್ತಾರೆ ಒಂದು ಬಂಗಾರದ ಬೇಲೆ ಮಾಡ್ಕೊಳ್ಳೋದು ಕುಲೊಂದು ಪುಣಗ ಹುಚ್ಚು ಮಾತ್ರ ಇಂಚ ಒಂದು ಇಂದ ಪೋ ಇಂದ ಪೋ ಇಂದ ಪೋ ಹೋಗುಂಡೆ ಒಕ್ಕಳಂಚ ಕುತ್ತ ಮಾಡ್ಕೊಂಡು ಅಡೇಗೆ ದಂಡಾಸನ ಇದ್ರು ಗೆಂಡకు ತಿನಿ ಅಡಿಗೆ ಬಿಕ್ ಅದಿ ಓ ನೆಟೆ ಹುಚ್ಚುಡೊಂದು ಇಂದುಂಡತ್ತ ಅವು ಎಂಚಿನ ಅವು ಎಂಚಿನ ದಂಡಾಸನ ತೀರ್ತು ಆ ಕಾರಣಗಳ ಎಂಕಲ ತುಚ್ಚುಂಡತ್ತೆ ತುಚ್ಚುಂಡೇಜಿ ಹುಚ್ಚಿ ಅಡ್ಡೆ ಮರೆಯೊಂದು ತುಚ್ಚುಂಡೇಜಿ ಐಕ್ ಬೋಡಿಗೆ ಹಾಕು ಒಂಜಿ ವೇಳೆ ತುಚ್ಚಿಂಡ ಎಂಕಲು ಬದುಕುಜ ಅಂಚ ಮಾತೊಂಡು ಅಂಚ ಇನ್ನು ಮಾತಾಡೋದು ಬಿದಾಡ್ತೀನಿ ತೂಕ ಒಂಜಿ ಕಡೆ ಒಂಜಿ ಬಂಗಾರ ಕೊರ್ನಂಡು ಕೊರ್ಕು ಹೌದಾ.